ಕೂಡ ಅಮ್ಮೇರ್ನ ಶೂ ಬಾಟ್ಲು ಒಟ್ಟಿಗೆ ಜೋರು ಬಾಜಲಾಣಿಗೆ ನಡ್ತಾ ಬರ್ತದೆ. ಜಿಲೇಬಿ ಅರ್ಧ ಕಾಲು ಕಾಲ್ಗೆ ಒಂದೊಂಜಿ ಓಲ್ ಬಣ್ಣ ಗೋಬಿ ಒಂಜಿ ಬೋಡಲಿ ಇನ್ಸ್ಟಾಗ್ರಾಮ್ ಹುಡುಗದು ಬೊಂಡದ ಬೊಂಡ ತುದು ಒಂದು ಒಡೆ ಎಲ್ಕೆದಿಲ್ಲ. ವಾವ್ ವಾಯ್ ಬಾಯ್ ಕ್ಯೂಡಿ ಕ್ಯೂಡಿ ವಾ ಅದಕ್ಕೆ wow. Hello guys, good morning. Finally ನಾನು ಬ್ಯಾಂಗ್ಳೂರ್ ದೂರ ಬತ್ತೆ ಕರ್ದಿ ಗೊತ್ತೇ ವಿಷಯನೇ ಗೊತ್ತಿದ್ಯಾ ಬರ್ಪಿನ ಸರ್ಪ್ರೈಸ್ ಅಲ್ಲಿ ಅಲ್ಲಿ ಅಮ್ಮೇಲಿಂದ ಡೋರ್ಗೆ ತೊಂದಿಲ್ಲದು ಏನು ಅಮರ್ ಬೋಲಿಂದು. ರೆಡಿ ಆಗುತ್ತೆ ಜೆತ್ಪರೆಲ್ಲ ಬುಕ್ ಜೋಕ್ಲೆಂದು ಹುಟ್ಟಿದೆ. ಅಲ್ಲೇ ಜೈದಿನ ಸಿಂಧುಲೆ ಜೋಕುಲು ಜೋಲು ಅಂಜುಮೋಲು. ಆಯ್ ಬಾಬಾ ಆರು ಬಾಬಾ ಉಂಡಪ್ಪ. ಆರು ಪುಟ್ಟ ಉಂಟು ಆರು. ಆರು ಪುಟ್ಟ ಉಂಡು. ಆಯು ಆಯು. ಪಪ್ಪ ಉಂಡು ಒಂದು ಪಪ್ಪ. ಆರು ಶೋರು ಸೂರಿಗುಟ್ಟಿ ಆರು ಬೊಲೆ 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 ಬೊಂಗದ. ಎನ್ನ ಪಪ್ಪ ಅವು ಸಿಂಕ ವಲ್ದಿ ನಮ್ಮ ನಡೆ ಏನಪ್ಪ ಅವು? ಜೋ ಪರ್ಮಿಷನ್ ಅಂತಾರೆ ಆರು ಇಜ್ಜಿ ಇಜ್ಜಿ ಇಜ್ಜ ಇಜ್ಜಿ. ಕೊಡು ತೀರ್ಥ ಗುಡಿ ಪೇರ. ಅದೇ ಗಾಯ್ಸ್ ಅಪೂರ್ಣ ಸಾರಿ. ಎನ್ನ ಸಾರಿ ಪಕ್ಕುನ ಲೆಕ್ಕ ಮದ್ದೆರ ಲೆಕ್ಕದ. ಸಾರಿ. Hi guys. Hello guys, welcome back to new vlog. ಇನ್ನಿತ ಎನ್ನ ಗಾಗ್ಲ್ ಸ್ಪೆಕ್ಸ್ ಚೇಂಜ್ ಆತನೆ, ಎನ್ನ ಕ್ಲಿಯರ್ ಆತನೆ ಕಣ್ಣು ಪಕ್ಕಡೆ ಪಾಡೊಂದಿ ನಾವು ಮರಣಿ 200 ರೂಪಾಯಿ ಕೊಟ್ಟು ಇರುಂದ ಬ್ಯಾಂಗ್ಳೂರ್ ಅಂಚ. ಫೈನಲಿ ಯಾನ್ ಊರು ಬತ್ತೆ ಪಿರೋಡಿ ನಮ್ಮ ಪೋಯರು ತೀರತ್ತೆ ವೀಡಿಯೋ ಸ್ಟಾರ್ಟ್ ಮಗ ಲೆವೆಲ್ ಪೇರು ಅವೇ. ಯಾನ್ ಕಾಣೆ ಈತ್ ಕಾಣೆ 7 ಗಂಟೆ ಅಂಚ ರೀಚ್ ಆತೆ. ಬೊಕ್ಕ ಅಪೂರ್ವ ನಡೆ ಪೋದು ಜೋಕುಲ ಇತ್ತೀರಿ ಅವು ಕ್ಲಿಪ್ ಏನು ಪಾಡು ಇತ್ತೆ ಜೋಕುಲ ನಡೆ ಪೋತಿನ. ಬೊಕ್ಕ ಇಲ್ಲ ಬತ್ತ ಜೈದಿನಾಯಿ ಒಂಜಿ 16 ಗಂಟೆ ಅಂಚ ಲಕ್ಕಿ. ಸೊ ಅಪೂರಾಗ ಅತ್ತೂರುದ ಫೀಸ್ಟ್ ಬೋರ್ಡ್ಗೆ ಅತ್ತೂರು ಸಾಂದ್ಮಾರಿ ಬೋರ್ಡ್ಗೆ ಲಾಸ್ಟ್ ಟೈಮ್ ಲಾಲ್ ಪೋತು ಜೋಲು ಯಾನ್ ಇತ್ತು ಜಿಂದು ಅಂಚ ಪಕ್ಕ ಜೋಕುಲ್ಲ ಕಿಂಜ ಆಯ್ತದಾಗ ಪೋರೆ ಆತಜಿ. ಐದು ತುಂಬ ವರ್ಷ ಎಂಕುಲು ಪೋತಿನ ಡೌಟ್ ಅಂದದೆ 2 ವರ್ಷ ಅಂದ ಎಂಕುಲು ಜೋಕ್ಲಿನ ಸೋಪುಜ ಜೋಕ್ಲಿನ ಇತ್ತೆ ಮಧ್ಯಾಹ್ನ ಜಬಡಾದ್ ಐದು ಪಕ್ಕ ಪೋಡಂದುಲ್ಲ. ಚಲೋ ಅತ್ತೂರು ತೂಕ ಏರ ಏರಾಣ ತಿಕ್ಕು ಏರ ನಮಕ್ ಏರಾಣ ತಿಕ್ಕಿ ಎರಡ ಪಾತಿರ್ಲಿ ಅಂಡಿತ್ಯ ಪನ್ನಿ ಒಂದು ಲಾಗ್ ಬತ್ತ ಅದು ಉಪ್ಪುಂಡು ಪಾತಿರಡು ದುಂಬು. ಸೊ ಚಲೋ ಸಿಗ್ ಗೈಸ್, ಬೈ ಬೈ. ಏನು ಏನು ಜೋಜನ ನಾಯಿ ಹೆಂಗೆ ಡೋರ್ಡು ಕಾತೊಂದಿತ್ತು ಪಾಪ ಎಲ್ಲ ಗೈಸ್. ಇನ್ನು ಆರು ಆರಿನ ಜೊತೆತಲು ತಪ್ಪನ ಸೌಂಡ್ ಕೇನ್ನಿ ಕೇನ್ನಿ ಇಂಚಿನ ಲಕೊಂಡ್ ಬತ್ತಿನ ತೋಡಿ ಕುಡಂತಲಿ ಕುಡಂಜ ಅಮ್ಮೇರ್ನ ಶೂ ಬಾಟ್ನು ಕುದುರೆ ಕುಂದೇ ಬೇಲೆ ಮಲ್ಲ ಶೂ ಮಲ್ಲ ಮುಟ್ಟ ಓಡು ಮಗಲಿ ಆಯೋ ತುಲೆ ಎಂಚ ಸಮ ಪಾಡೋದು ತುಲೆ. ನನ್ನ ಮಾಮಿನ ಬಾರಿ ಬೇಲೆ ಒಂದು ಊಟ ಮಾಡಿದ್ದ. ನೀವೇನದ ಕಿಂಜ ಬ್ಯಾಗ್ ಅನ್ಲೆಂದು? ಕಿನ್ನೆ ಬ್ಯಾಗ್, ಸೈಡ್ ಬ್ಯಾಗ್. ಸೈಡ್ ಬ್ಯಾಗ್ ಅವಲ್ಲ, ಸೈಡ್ ಬ್ಯಾಗಿ ನಲ್ಲ ಬೇಡ ನಮಗವು. ಸೊ ಗೈಸ್, ಫೈನಲಿ ಪಿದಾಡಿಯಾ ಮಲ್ಲ ಪಿದಾಡ್ ಮುಗಿನ ಹೆಜ್ಜಿ ಕಡೆಕ್ಲ. ಚಲೋ ಪೂರ್ಣ ಸಿಕ್ಕೋನೆ ಕಡೆ. ಸೊ ಗೈಸ್, ಫೈನಲ್ ನಮ್ಮ ಬತ್ತ ಹತ್ತೂರು ಚರ್ಚಿಗೆ. ಚರ್ಚಿನ ದಿಕ್ಕು. ಗೈಸ್, ಒಟ್ಟಿಗೆ ಜೋರು ಬಾಜಲಾಣಿಗೆ ನೋಡ್ತಾ ಬರ್ತದೆ. ಕೊಡ ಮತ್ತೆ ಬರ್ಪಿನ. ಗೈಸ್, ಫೈನಲಿ ಬತ್ತನಮ್ಮ. ಮತ್ತೆ ಕ್ಯಾಂಡಲ್ಗೆ ತಂದ್ರೆ ಮೋಹನಲ್ಲ ಅப்புறம் ಪರ ಕ್ಯಾಂಡಲ್ಗೆ. ಹಾಂ ಗೈಸ್, ಕ್ಯಾಂಡಲ್ಗೆ ತೊಂಡ ಪೋಯ್. ಕುಡಿಯುವ ನೀರಿನ ವ್ಯವಸ್ಥೆಯನ್ನ ಮಾಡಿದ್ದಾರೆ. ಇದರ ಲಾಭವನ್ನು ಪಡೆದುಕೊಳ್ಳಲು ಗೈಸ್, ಗೊತ್ತಿದ್ದಿಲ್ಲ, ಸಾಕಾದ ಒಂದು ಪಯ್ಯ. ಹತ್ತರು ಬರೋಡಿಗೆ ಹತ್ತರು. ಗೈಸ್, ಮೂರು ಬೊಕ್ಕಡೆ ಬೈದಿನಿ, ಮನೇಲಿ ಸಹ ಇದ್ದೀನಿ. ಒಂಜಿ ಒಂದು ಪೌಂಡ್ ಅಲ್ಪ ಕುಲ್ಲು ಒಂದೇ ಒಂದೇ ಅದನ್ನೇ. ಇಲ್ಲ, ಬೋರ್ಡ್ ಮೇಲೆ ಸಾಕಾಗ್ತದೆ ಗೈಸ್. ಅಲ್ಲ, ಪ್ರಯೋಜನ ಇದ್ದು ನಾಣ್ಯ ನೀವು ನೀರು ಮುಗಿ ಅನ್ಸತ್ತೆ. ನೀರು ನೀರು ಮುಗಿ ನೈಗೆ ತೆಗೆದು ಬರ್ನಿ ಲೈನ್ ಕೂಡ ಬರೆಯಲ್ಲ ಬಕ್ಕಲ ಬಕ್ಕಲ. ಕೊಂಕಣಿ ಭಾಷೆಯಲ್ಲಿ ಬರೆಯುವುದು. ಏದು ಒಂಜಿ ಏತನ್ನ ಒಂದು. ಜಿಲೇಬಿ ಅರ್ಧ ಕಾಲು ಕಾಲ್ಗೆ ತಂದೆ. ಒಂಜಿ ಆನ ಮತ್ತು ಒಂಜಿ ಎಣ್ಣೆ. ಒಂದು ಸ್ವೀಟ್ ಬೋಡ ಅಲ್ವಾ ಬೋಡ ಒಂದೇ ಗಂಜಿ ಅಮ್ಮ ನಿಮ್ಮ പേര്. ಅಲ್ಲ ಗೈಸ್, ಬರ್ತಿ ಗೋಬಿ ದಿನದ ಗೋಬಿ ಒಂದೊಂಜಿ ಓಲ್ ಬಂಡ ಗೋಬಿ ಒಂಜಿ ಬೋಡಲ್ಲ. ಗೋಬಿ ಮಂಚೂರಿ ಲವರ್ಸ್ ಅಟೆಂಡೆನ್ಸ್ ಪಾಡ್ಲಿ ಬೇಗ. ನಿಜ. ಐಸ್ ಕ್ರೀಮ್ ಬಾಲೆ. ಇನ್ಸ್ಟಾಗ್ರಾಮ್ ಹುಡುಕುದು ಬೊಂಡದ ಬೊಂಡ ಐಸ್ ಕ್ರೀಮ್ ತುದು. ಹಾಗೆ ಬೊಂಡ ಐಸ್ ಕ್ರೀಮ್, ಬೊಂಡ ಐಸ್ ಕ್ರೀಮ್ ಬಂದು ಲೇಕ. ಈ ಕಣ ನಾ ಬೋರ್ಡ್ ಅಂದಾಗ ಏನು చెప్తారు ವೃತ್ತಿ ಮುಕ್ಕೊಂದು ಬರ್ತೀನಿ. ಅದು ನಮ್ಮ ಆಯುಗ್ಲ ಆರುಗ್ಲ ಗ್ಲಾಸ್ ಒಂದು. ಹಾಂ ಹ್ಞೂ, ಅವು ಪರ್ಫೆಕ್ಟ್ ಉಂಟು ಸೈಜ್. ಒಂದು ಅಮೌಂಟ್ ಸೇಮ್, ಒಂದು ಸೈಜ್. ಅಂದ ಹಾಂ, ಓಕೆ. ಒಂಜ ಒಂದು ಒಂಜ ಈ ಒಂದು ಅದಾ ರೌಂಡ್ದಾ. ಹ್ಞೂ, ಗಾಂಧೀಜಿನ. ಬಸ್. ಲೈಫ್. ಒಂದು ಉಂಡ. ವರ್ಚಿ. ಒಂದು ಉಂಡ ಮಲ್ಲಾಪುನದ ನಮ್ಮ ಸೈಜ್ ಮಲ್ಲಾಪುಡ ನಮ್ಮ ಹೋಗಿ ತಂದೆ. 20 ರೂಪಾಯಿ, 20 ರೂಪಾಯಿ, 20 ರೂಪಾಯಿ. ಯಾವುದೇ ತಗೊಳ್ಳಿ 20, ಯಾವುದೇ ತಗೊಳ್ಳಿ 20. ಬೇಕಾದ ಐಟಮ್ ತಗೊಳ್ಳಿ 20, 20. ಗುಲಾಬಿ ಅವು ಅಂದಂದು. ಓಯ್ ಶೋಹಿಂಚಿನ ಮಿತ್ತಿರ್ತದೆ. ಒಬ್ಬ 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 ಒಂದು ಹೊಡೆಯ ತಿಳ್ಕದಿಲ್ಲ. ವಾವ್, ವಾಯ್, ಕ್ಯೂಟಿ ಪೈ, ಕ್ಯೂಟಿ ಕ್ಯೂ, ವಾ ಅದಕ್ಕೆ ವಾ என்ன ஆய் வருதுல ಖುಷಿ ಆಗಿದೆಯಾ? ಏ ಕ್ಯೂಟ್, ವಾ ಖುಷಿ ಏನ ಬಾಬುಗು. ಅಯ್ಯೋ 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 ಅಯ್ಯೋ, ಏನಿಯೋ ಏನ ಆಯ್ವಾ? ವಾ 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 ವಾ, ಬಾ ಬಾ ಬಾ. ಭಾರಿ ಶೋಕ್ ತೋಜಿರದ ಬಾಬನಗಲ. ಇಂಗನ ಗಾಂಧಿದಿಲೆ, ಇಂಗನ ಮಿನಿ ಗಾಂಧೀಜಿ. ಗೋಗಲ್ ಬಾಡ್ಲಿ, ಗೋಗಲ್ ಬಾಡ್ಲೆ, ಬಾಡ್ಲೆ, ಅರೆ ಬಾಡ್ಲೆ, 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 ಬಾಡ್ಲೆ. ಸೊ ಕಡೆಕ್ಲ ನಮ್ಮ ಹತ್ತೂರು ಚರ್ಚದ ಸಾಂದ್ಮಾರಿ ಪೋದ್ ಬತ್ತ ಗಮ್ಮತ್ತಾಂಡು. ಹತ್ತೂರು ಚರ್ಚದ ಸಾಂದ್ಮಾರಿ ಬನ್ನಾಗ ಜೋಕುಲಕ್ಕ ಇತ್ತೇವೆ. ಎಂಗುಲ ಅವೇ ಎಂಗು ಮಧ್ಯಾಹ್ನ ಪೋಯಿನಿ. ಮಧ್ಯಾಹ್ನ ದಯ ಪನ್ನಾಗ ಜೋಕುಲೇನ ಮಧ್ಯಾಹ್ನ ಎಂಕುಲು ಜಪುಡಾದ್ ಬಕ್ಕ ಪೋಯಿನಿ. ಬಯ್ಯ ಪೋಪಿಲಕ್ಕ ಇಜ್ಜಿ, ಜೋಕುಲೇನ್ ಮುಡ್ದವಲ್ಲ. ಅಗುಲು ರಾತ್ರಿ ಗಡಿ ಎಡ್ಲಕ್ಕ ಒಂದು ಪೇರು ಬೊಕ ನಮ್ಮ ತಿರ್ತಿಲ ಬತ್ತನ ಬೊಕ ಆಪುಜಿ. ಸೊ ಅಂಚ ಅವಲ ಅಲ್ಲ ಅಮ್ಮ ಉಪ್ಪನಾಗ ಮಧ್ಯಾಹ್ನ ಜಪುಡಾದ್ ಅಂಚನೆ ಪೋಯಿನಿ. ಒಟ್ರಾಶಿ ಸೆಕೆ ಎತ್ತನು. ಅಪುರಾಗ ಅಪುರ ಚರ್ಚ್ ಮುಟ್ಟುದು, ಲೈಟ್ ತುಂಬಿ ಅಲ್ಲೇ ಸಾಕಾತನು. ದೊಂಡೆ ಬಚ್ಚಂಡು ನೀರು ಬೋಡು ಬಾಜಲ ಆಪುಂಡು. ಅಪ್ಪನ ಬೈಕ್ ಎಂಕಲೆ ದೂರ ಉಂತಾದ ಬಕ್ಕ ಎಂಕಲೆ ಪೋರ ಇತ್ತೀನಿ. ಪನ ಗಾಡಿ ಬರ ಮಸ್ತ್ ದೂರ ಉಂತದ ಬಕ್ಕ ಪೋರ ಇಪ್ಪುಂಡು. ದೇಪನ ಆತ ಕ್ರೌಡ್ ಉಪ್ಪನಾಗ ಮಿತ್ತ ಗಾಡಿ ಉಂತಾದ ಇತ್ತಿಜಿ. ಅಂಡ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಗಮತಾಂಡು. ಎಂಕುಲು ಏಪಲ್ ನೈಟ್ ಪೋಪಿನಿ, ಈ ಸರ್ತಿ ಪಗೆಲ್ ಪೋಯ ಮಲ್ಲೇಜ್ ಗಮತಾಂಡು. ಸೊ ಒಂದೇ ಗೈಸ್ ನಮ್ಮ ಹತ್ತೂರು ಚರ್ಚ್ದ ಫೀಸ್ಟ್ದ ವಿಡಿಯೋ. I hope ನಿಮಗೆ ಒಂದು ವಿಡಿಯೋ ಇಷ್ಟ ಆನಂದೆನ್ನುವೆ. ನನ್ನ ಸಿಕ್ಕಗ ನಮ್ಮ next vlog. Until then, tata, bye bye, take care.